ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವಥ್ ಜಿ ಪಂಡದೆ ಅಂಚನೆ ಉಪ್ಪಿನ ಅಂಗಡಿ ಹಿಡಿದು ಪುತ್ತೂರು ಮುಟ್ಟ ನಮಿ ರೋಡ್ ಶೋ ಅನ್ಪಣ ಎಪಿಸೋಡ್ಗೂ ಸ್ವಾಗತ. ಅಂಚನೆ ಇಂದು ಮೂಜಿನ ಎಪಿಸೋಡ್ ಉಪ್ಪಿನ ಅಂಗಡಿ ಹಿಡಿದು ಪುತ್ತೂರಿಗೆ 7 ಕಿಲೋಮೀಟರ್ ಉಂಡು ಪಂಡ 14 ಕಿಲೋಮೀಟರ್ ಉಂಡು 7 ನಿಮಿಷ ಬೋರ್ಡು ಪಂಡ 32 ನಿಮಿಷ 33 ನಿಮಿಷ ಬೋರ್ಡು ಬೈಕ್ ಇಡು ಪರಿಯಾರ. ಅಂಚನೆ ನಮಿ ಇಂಜಿ ಫುಲ್ ಇಂಜಿ ಎಪಿಸೋಡ್ ರೋಡ್ ಶೋ ಎಪಿಸೋಡ್ ಮೂಜಿನ ಎಪಿಸೋಡ್ಗೂ ಪೂರ ಸ್ವಾಗತ. ಏನಿತ್ತೆ ಉಪ್ಪಿನಂಗಡಿ ಎತ್ತೆ ಉಪ್ಪಿನಂಗಡಿ ಮುಟ್ಟ ಟೌನ್ಗೆ ಎತ್ತೆ ಅಂಚನೆ ಬಾರಿ ಪೊರ್ಲದ ಯೂ ಪಾಯಿಂಟ್ ರೋಡ್ ಅಂಚನೆ ಮಲ್ಲ ರೋಡ್ ಎಡ್ಡೆಜ್ಜಿದ್ದಾನೆ ಪನ್ನಂಡ ರೋಡ್ ಪೂರ ಡೆವಲಪಿಂಗ್ ಆವೊಂದುಂಡು ನೀ ಕೇಳತೂಲೆ ನಮ್ಮಿದ ಉಪ್ಪಿನಂಗಡಿ ಟೌನ್ ಎತ್ತೆ ಈ ಉಪ್ಪಿನಂಗಡಿ ಓಲುಳ್ಳನೆ ಪನ್ನಂಡ ಭಾರತ ದೇಶಡು ಕರ್ನಾಟಕ ರಾಜ್ಯಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೆಳ್ತಂಗಡಿ ತಾಲೂಕು ಒಂಜಿ ಊರಾತಡು ಬಾರಿ ಪೊರ್ಲದ ಒಂಜಿ ಊರಾತುಂಡು ಉಪ್ಪಿನಂಗಡಿ ನೆಕ್ಕೊಂಜಿ ಪರ್ಪೊಂಜಿ ಪುದಾರುಂಡು ಉಬಾರು ಪಂಡದ ಪನ್ಪೇರು ನಮ್ಮ ಇತ್ತ ಉಪ್ಪಿನಂಗಡಿ ಒಂಜಿ ಸಂಕ ತೋಜುಂಡು ಬಾರಿ ಪೊರ್ಲದ ನೇತ್ರಾವತಿ ಸುದಕ್ಕಿತ್ತನ ಬಾರಿ ಪೊರ್ಲುದ ಒಂಜಿ ಸಂಕಾತನ ನಿಕೇಲತುಲೆ ಐನ ಯೂ ಪಾಯಿಂಟ್ ನಿಕೇಲತುಲೆ ಬಾರಿ ಪೊರ್ಲುಂಡು ಪಚ್ಚೆ ಆದುಂಡು ನಿಕೇಲತುಲೆ ಎತ್ತು ಪೊರ್ಲುಂಡು ತೊಲೆ ಕನ್ನಡು ತೋಡು ಬಾರಿ ಪೊರ್ಲುಂಡು ಯೂಡಿಯೋಡು ಎಂಚ ತೋಜುಂಡು ಗೊತ್ತುಜಿ ನಾಮೆ ಐತೆ ಫುಲ್ ರೋಡ್ ಶೋ ಎಪಿಸೋಡ್ ಸ್ಟಾರ್ಟ್ ಮಾಡ್ಬೇಕು ಫ್ರೆಂಡ್ಸ್ ಬಲಿ. Volevo del meglio. Alle road Pajero. Entonces, ada macam ni.
ಅಂಚನೆ ಇನ್ನಿತರವಾಗಿ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಾಮೆಂಟ್ ಮಾಡ್ಬಿಡಿ. ಪೂರ ಬಾಯ್ ಬಾಯ್.